ನಮಸ್ಕಾರ ಮಾತರಿಗಳ ಗುಡ್ ಮಾರ್ನಿಂಗ್. ಗಂಟೆ ಎಲ್ಮ ಅಂತ ಬರ್ತೇನೆ ಏಪ ನಿದ್ದರೆ ಬುತ್ತಿ ಬುಜಿ ನಾನೇನು ಬ್ರಷ್ ಬತ್ತೋಗಂತು ನಾ ಗುಡ್ಡದ ಜೇರ ಉಂಟೊಂಜಿ ಪೋತುವರೆ ಬದ ನಿದ್ರೆ ಪೂರ ಬಳಿಪುಂಡು ಅಂಚಿತ್ತೆ ಗುಡ್ಡದಂಚಿ ಪೋಂತುಲ್ಲ ಇಂಚ ನಡ್ಸೋದು ಪೊಕ್ಕಳೆ ನಿದ್ರಂಚಿ ಬುಡಾಡೋ ಒಂದು ವೆಂಕಲ್ನ ಬೀಜದ ಗುಡ್ಡೆ ಚಲಿ ಚಲಿ ಹಾಪುಂಡು ಬುಕ್ಕ ಈ ಗುಡ್ಡೊಂಜಿ ರಡ್ಡು ಚೀಯತ ಪೆಟ್ಟಿಗೆಲ್ಲದ ಇರ್ತ ಒಂಜಿ ಒಳ್ಳೆ ತೋಜಂತಿಪ್ಪು ಬುಕ್ ಒಂಜಿ ಮೂಲುಂಡು ಅಂಚಿ ಗುಡ್ಡದಂಚಿ ಬೊಲ್ಪ ಬೊಲ್ಪಗೆ ಬತ್ತಂಡ ಐಟ್ ಒಕ್ಕೆಲುಂಡ ಕೆಲಸ ಮಿನಿಮ ಅಂತಂದುಲ್ಲ ನಾದ ತೂಂದುಲ ಪೋಪ ಇತ್ತ ಇಟ್ಟು ರಡ್ಡೆಟ್ಲ ಒಕ್ಕೆಲುಂಡು ಕೆಲಸ ಮಲ್ತೊಂದುಲ್ಲ ಇತ್ತ ಎಲ್ಲೇ ಇನ್ನನೇ ಇದೆಪ್ಪೆರುಂಡು ಒಂಜಿ ಆಜಿ ಪೆಟ್ಟಿಗೆ ಅದಾವು ಅಂಚೆ ಇನಿ ಕನಕದ ಬೆಲೆ ಫುಲ್ ಆಂಡ ಪೂರ ಮನ್ಪೆರ ಆಂಡ ಕಂಪ್ಲೀಟ್ ಬುಕ್ಕ ಎಲ್ಲೇ ನೆಯ್ದೆಪ್ಪೆರುಂಡು ಪೂರ ಆಜಿ ಪೆಟ್ಟಿಗೆ ಅದಾವಲ್ಲ ಅಮ್ಮನ ಓಡ್ಪಲ ದುಂಡಾತೆ ಸೀದಾ ಮೈತ್ ಮುಚ್ಚಿರಜ್ಜಿ ಗಾಯ್ಸ್ ಸೀದಾ ಮೈತಿದ್ದು ಅಂತ ಕೊಡ್ತು ಕಾಪಾಡಾಯ್ತು ಫುಲ್ಲು ಕಣ್ಣು ಪೂರುಂಡು ಕಣ್ಣು ಪೂರ್ತ ಐನ ತುಕ್ಕ ಮುಚ್ಚೋಡು ಅದ ಬುಕ್ಕ ಐನಿ ಕಜ್ಪು ಚೇವುತ ಪಿಲ್ಲೆದ ಸಾರು ಒಂದು ಎಂಕ್ ಜಪ್ಪುಜಿ ಅಂಡ ದಿನ್ನೆ ಕೋರ್ತ ಸಾರಂದು ಬಂಡತು ಇನಿ ಕಾಂತದ ತಿನ್ಕ ಓಡ್ಪಲ ರೊಟ್ಟಿ ಪೂರ ಇತ್ತು ನಾನಿ ಮೂಳು ದಿಕ್ಕಿಲ್ದಲ್ಲೇ ಕೊಲ್ಲುದು ಚಾ ಬರ್ಪುನ ಜಾಲಿ ಹಾಕ್ನು ಬೇರೆ ಪಟ್ಟಕ ಮಾಡೊಂದು ಉಳ್ಳುನ ಒಂದು ಪೊರ್ತು ಪೋಯಿನ ಗೊತ್ತಾಗ್ಜಿ ಎಂಬರಿಗೆ ಸೆಕೆ ಅವನಿಗೆ ಎಂಕ್ ಚಲಿ ಆಗುಂಡು ಕಾಲ್ ಬತ್ತಂಡು ಬಂದು ಅಮ್ಮ ಅಂಚಿ ಫೋನ್ ಬರ್ತಾರೆ ಪೋಯ್ರು ಅಂಚ ಒಂಜಿ ಓಡ್ಪಲೆ ಎಣ್ಣಿಂಗ್ಲೆ ಮೈತು ತೋಯ್ಪೆ ಓಡ್ಪಲೆ ಮೈಪ್ಪೆರೆಗೆ ಇಪ್ಪುನ ಬೇಲೆತ್ತು ಓಡ್ಪಲೆನು ಲಕ್ಕವ್ರು ಇಪ್ಪುನ ಬೇಲೆ ಮೈಪ್ಪೆರೆದಾಲಿಜ್ಜಿ ಗೈಸ್ ಒಂಜಿ ಕೈಲ್ ಬತ್ತು ನಿಂಚ ಮೈತನು ರಡ್ಡು ಕೈಲ್ ದೇತು ಅಂತೂ ರಡ್ಡು ಕೈಲ್ ಮೈತನ ಯಾರು ನೀವು ಬಂದ ಮುಗಿಂಡು ಅಂಚೈತೆ ಕೈಲ್ಟು ಫುಲ್ಲು ಬರೋಂದಿಜ್ಜಿ ಒಂದು ಬಾವಿ ಬತ್ತೇರಿತ್ತೆ ಚಾಪಾರ ಒಂದು ಉಳ್ಳೇರು ಅಂಚ ಮೆಷಿನ್ ಪೂರ ಕೊಂತತ್ತೇರು ರೆಡಿ ಆತಂಡು ಇತ್ತೆ ನಾನು ಆರೊಂಜಿ ಚಾಪಾರ ತಾನಿರ್ತು ಬೊಕ್ಕ ಸೀದಾ ಗುಡ್ಡಕ್ಕೆ ಬಿದ್ದಾಡಣೆ ಇತ್ತೆ ನಾನು ವೀಡಿಯೋ ಅನ್ಪೆರಗೆ ನಾನು ಪುಸ್ತದಿಜ್ಜಿ ಅವು ಕಣಕ್ಕ ಪೂರ ಇತ್ತೆ ಮಣ್ಣು ತಾಡಿ ಕಾತೆ JCB ಇರ್ತು ಅಂಚ ಇನ್ನು ಪೂರ ಒಕ್ಕತು ಬುಕ್ಕ ಮೆಷಿನ್ ಹೋಗಿ ಇಡಾತೆ ಅಂಚ ಇತ್ತೆ ಸಬ್ಬಲ್ ಬೋರ್ಡ್ದಂಡಿರ ಅಂಚ ಸಬ್ಬಲ್ ತಂದ್ರೆ ಬರೋದಿಲ್ಲ ಏತು ಸಬ್ಬಲ್ ಸಬ್ಬಲ ಅಂದ ಒಂದು ಸಬ್ಬಲ್ ತುದಿಪಾರೆ ಸಬ್ಬಲ್ ನನಗೊಂದು ಗಾದೆ ಉಂಟು ಗೈಸ್ತಕ್ಕೆ ಸಾಧಿಸಿದರೆ ಸಬಲವನ್ನು ನುಂಗಬಹುದು ಒಂದು ಅಂಚ ಬಂತು ನುಂಗ್ರಿನ ವಾಪಸ್ ದೆಪ್ಪು ನೆಂಚ ಅಂದು ಬಂತು ಜೇರಿ ಅಂಚ ಅದು ನಿಗಲ್ದೇನು ಗಾದೆ ತೊತ್ತು ನುಂಗೆರ ಓಡ್ಸಿ ದೆಪ್ಪೆರವಲ್ಲಿ ಅಂಚೇತೇನು ಮೂಲು ಐಟಮ್ ಪೂರ ಒಟ್ಟಿಗೆ ಈಡ್ಕ ಜನ ಒಂಜೊಂಜೆ ಮರಪ್ಪನ ಬೊಕ ಅವು ಗುಡ್ಡದ ಜೇರಟೆ ನೆಲ್ಲಿ ಮುಟ್ಟದೊಂಜಂದುಂಡದೆ ಈ ಮೊಟ್ಟುಡೆ ಬರ್ತದೆ ಪೋಡು ಸೀದಾ ಅಂಚಿ ಪೋತ ಅಂಚಿ ಕೋಡಿ ಮುಟ್ಟ ಪೋಡು ಪೊಕ್ಕಡೆ ಬಚ್ಚವನೇ ರಿಜ್ಜಿ ನಾನು ಬೇತದಾಯ್ತಾ ಅವಡು ಪೂರ ದೀಡೋಣ ಕಾ ಬೋಡ ನೀನು ಪೂರ ಬಾವಿ ಬತ್ತತೀರಿ ಎಲ್ಲ ಬಾವಿಲ ಆಯ್ತು ಗುಡ್ಡಗೆ ಬಿದ್ದಾಡ್ತ ಒಂಚಿಡ್ದು ಕೊಯ್ಕ ಇಂಚಿರ್ ತಂಚೋಯ ಮೆಷಿನ್ ಬೆಚ್ಚಾದಿತ್ತೆ ಒಂದು ರನ್ನ ಒಂದಿಜ್ಜಿ ಅಂಚೆ ಒಂತೆ ಅರಪ್ಪರಗದಿ ಇರ್ತಾ 1800 ಅಕ್ಕಿ ಉಂಟು. ದುಂಬುಗೆ ಬೇಲೆ ಅಂಡ್ ಮಾಡ್ತಾತ ನೀರು ಪರ್ನಾತಿ ಯಾರುಜಿ ಅಂಚ ನೀರು ಖಾಲಿ ಅಂಡ್ ಬಂತು ಇಲ್ಲ ಗೋಪಾಸ ನೀರು ಫಿಲ್ ಅನ್ ಪೆರ ಬರೋದಿಲ್ಲ
ಇಲ್ಲಾಗ ಬಣ್ಣಾಗ ಒಂದು ಕೋರಿಲ್ಲ ಬಂತಿತ್ತೀರಿ ಮಧ್ಯಾಹ್ನದ ಗಜಿಪೋಗು ಅಂಚ ಕೋರಿ ರೆಡಿ ಆತನಂದು ಕಾಲ್ ಬತ್ತಂಡು ರಪ್ಪ ಹೋತೊಂಜಿ ಕೋರಿಲಾಗ ಒಂತು ಬತ್ತೆ ಅಂಗಡಿ ಇರ್ತೆ ಮಿಷಿನ್ ಅಣ್ಣ ರಣ್ಣ ಒಂದಿಜ್ಜಿ ಅಂಚೆತ್ತದನ್ನು ರಿಪೇರಿಗೆ ಕೊಂಡೋಡತ್ತೆ ಎಲ್ಲ ಬಾವಿಲ ಮೆಷಿನ್ ರಿಪೇರಿಗೆ ಕೊಂತು ಹೋಗಲ್ಲ ಮೆಷಿನ್ ಹಾಳಾತನದು ಪಂಡತ್ ಎಂಕಲ ಇಂಚಿ ರಿಪೇರಿಗೆ ಬರ್ತದ ಇನ್ನು ಕ್ಲಚ್ ಸ್ಪ್ರಿಂಗ್ ಪೋತನ ಅಂದ್ ಬಂಡೇರು ಅಂಚೆ ರಿಪೇರಿ ಮಂದೊಂದು ಉಳ್ಳೇರು ಮೂಲು ರಿಪೇರಿ ಆತಿತ್ತೇವೋ ಪಾಸ್ ಗುಡ್ಡದಂಚಿ ಬರೋದಿಲ್ಲ ಭಯಂಕರ ಎಂಚ ನಾ ಮಾಡ ಒಂದು ಗಂಟೆ ಇತ್ತೆ ಒಂಜಿ ಕರಿ ಉಂಡು ಅಂಚೆ ಮಧ್ಯಾಹ್ನ ಊಟದ ಬೇಲೆ ಉಂಡು ನಾನು ಮಧ್ಯಾಹ್ನದ ಬುಕ್ಕ ಒಣಸ್ಸು ಮಲ್ತದ ಬೇಲೆ ಶುರು ಮಲ್ಪಗ ಬಂಡದು ಒಣಸ್ಸು ಒಂಜಿ ಮಲ್ತೊಂಡು ಕಾಂದಿತ್ತು ಇಲ್ಲಡೆಗೆ ಪೋಂದಿಲ್ಲ ಮಾಂತ ಪೋತಾಂಡಿಲ್ಲಾಗ ಅಂಚೆ ಎಲ್ಲಿತ್ತೆ ಪೋಂದಿಲ್ಲ ಒಂದಿತ್ತೆ ಅಂಚಿ ಬರೀ ಇರ್ತ ಮಧ್ಯಾಹ್ನಕ್ಕೆ ದುಂಬು ಪೂರ 9 ಬಣ್ಣ ಕಣಕ್ಕಲೆ ಅಂಚೆ ಬರೀ ಮುಟ್ಟ ಉಂಡು ನಾನು ಒಣಸಾತ್ ದೆನ್ನೆ ಕೊಯ್ಪುನ ಅಂತ ಪ್ಲ್ಯಾನ್ ಮಾಡ್ತಾನ ಅಂಡೈತೆ ಮೆಷಿನ್ ರನ್ನ ಒಂತಿಜ್ಜಿ ಅಂಚೊಲ ಮಿನಿ ರನ್ನ ಆಯ್ಜಿನಂಡ ಬೇತೆ ಬೇಲೆಲ್ಲ ತೂಪುನ ಇಜ್ಜಂಡ ದೆನ್ನೆ ಐತೆ ಕೊಯ್ಪುನ ಅಂತ ಪ್ಲ್ಯಾನ್ ಮಾಡ್ತಾ ಒಯ್ಕಲ ಉಂಡೋಣ್ಕೈತೆ ಫಸ್ಟಿಗೆ ಮೊರೆ ಪುರಾಂಡ್ ದೆಕ್ಕದು ನಾನು ಒಂಜಿ ಒಣಸ್ಸು ಒಂಜಿ ಮಲ್ತೊನ್ಕ ಕೋರ್ತ ಗಜ್ಪು ಮಲ್ತಿದ್ದೇರಮ್ಮ ಅಮ್ಮ ಬಾರಿ ಲಾಗಿ ಮನ್ಪೇರು ಕೋರ್ತ ಗಜ್ಪು ಒಂಜಿ ಬಂಜಿ ಗಟ್ಟಿ ಮಲ್ತಿದ್ದೆ ಬುಕ್ಕ ಮಧ್ಯಾಹ್ನ ತೊಕ್ಕದ ಬೇಲೆ ಶುರು ಮಾಡ್ತದ ಕೋರಿ ಕಾತದುಂಡೆ ಕಾರ್ ತಿಂಚಿ ಅಂಚೆ ಇನ್ನು ನಾನು ಜಾಸ್ತಿ ಕಾಪಾಪುನ ಓಡ್ಸಿ ನಾನು ಬಟ್ಟಲಿಗೆ ಪಾಡ್ಕ ಸೀದಾ ತುಂಡು ಅಟ್ಲಿಂಕ್ ತುಂಡು ಓಡ್ಸಿ ಎಲ್ಲೂ ಓಡ್ಸಿ ಒಣಸು ಪೂರ ಅದು ವಾಪಸ್ ಗುಡ್ಡೆಗೆ ಬತ್ತನ ಅಂಚೆ ಒಂದು ಬಾವನಲ್ತ ಮೆಷಿನ್ ಒಂದು ಸುಮಾರು ಸಮಯ ಯಾರು ಪರ್ಚೇಸ್ ಮಾಡ್ತದೆ ಒಂದು ಐತೆ ಮಧ್ಯಾಹ್ನ ತುಕ್ಕದಿಟ್ಟು ವರ್ಕ್ ಮಾಡ್ಬರ ಒಂದಿಜ್ಜಿ ಜದೇನು ವಾಪಸ್ ರಿಪೇರಿಗೆ ಒಂದೊಂದಿಲ್ಲ ಇದನ್ನು ವಾಪಸ್ ರಗಾಲೆ ಓಡಿಸಿ ಬಂತು ಒಂಜಿ ಹೊಸ ಮೆಷಿನೇ ಪರ್ಚೇಸ್ ಮಾಡ್ಬೇಕಂದಂಡೆ ಜದೇನು ನಿಂತಿಗಲ್ಟು ಕೊರ್ತು ನಿಂತಿಗಲ್ಲಿರ್ತು ಒಂಜಿ ಹೊಸ ಮೆಷಿನ್ ಪರ್ಚೇಸ್ ಮಾಡ್ಬೇಕಂದಿತ್ತೆ ನಿಂತಿಗಲ್ಲಿಗೆ ಬೀದಾಡ್ತೆ ಅಲ್ಲ ಬಾವೆಲ್ಲ ಮೆಷಿನ್ ಅನ್ಬಾಕ್ಸಿಂಗ್ ಪೂರ ಆಂಡ್ ಮಲ್ತದೆ ಇತ್ತೆ ಬಾವೆ ಪೆಟ್ರೋಲ್ ಕೂಟೊಂದುಲ್ಲೇರು ಅವ್ರು ಹೋಯ್ತು ಅನ್ಕೊಳ್ಳ ಬೈಯತ್ತ ಚಾಯಾಗ ಅಮ್ಮನ ಎಗ್ ರೈಸ್ ರೆಡಿ ಆಗೋದುಂಡು ಬುಕೈತೆ ಗ್ಯಾಸ್ದ ಸಮಸ್ಯೆ ಬತ್ತನೇ ಇರ್ತಾತೆ ಹಳ್ಳಿ ದಂಡಲ ರಗಲೆಜ್ಜಿ ಎಂದು ಕನಕಾನ್ಲು ಉಂಡತ್ತ ಪೊತ್ತಾರಾಗ ಅಂದ್ರೆ ನಮ್ಮ ಇತ್ತೆ ಸದ್ಯಗೆ ಪನ್ಪುನ ಪಂಡ ಹಳ್ಳಿ ಇಟ್ಲ ಇತ್ತದ ಎನ್ನ ಸಮಸ್ಯೆ ಐತೆ ಮಲ್ಲ ತೋಜುಂದಿಜ್ಜಿದಾಗ ಪಂಡ ಇತ್ತೆ ಮುಲ್ಪಲ ಗ್ಯಾಸ್ ಇತ್ತನೇ ಇರ್ತಾತೆ ಪಂಡ ನನ್ನ ಸದ್ಯಗೆ ಇಂಚನೆ ಗ್ಯಾಸ್ದ ಸಮಸ್ಯೆ ಎಲ್ಲ ನುಂಬು ಪೋಂಡ ಮೂಜಿ ಪೊರ್ತು ತವಲೈತೆ ನಮಕ್ ಕಣಕ್ಕಟೇ ಬೇಯ್ಪೋ ತಾವಡು ಅಂತ ಪಂಡ ಹಳ್ಳಿಟ್ಲ ಮೂಲಿತ್ತೆ ಕಣಕ್ಕೊಂಡತೆ ಐತೆ ಪೊತ್ತಾರಾಗ ಅಂಚ ಐತೆ ಸದ್ಯಗೆ ನನ್ನ ಗ್ಯಾಸ್ದ ಸಮಸ್ಯೆ ಇಂಚನೆ ಕಂಟಿನ್ಯೂ ಆಂಡ ನಾನು ಒಂಜಿ ಕಕ್ಕೆಗೆ ಕಾರಿ ಕಟ್ಟೆರೆಗ್ಲು ಒಂಜಿ ಅಡರ್ ಸನಿಕ್ಕಂದು ಅಂಚಿತ್ನ ಪರಿಸ್ಥಿತಿ ಬರು ಒಂದು ಬುಕ್ಕ ಎಂಕಲಂ ಬೈಯಾಗಿತ್ತೆ ಪೂರ ಆಯ್ನ ಬೇಲೆ ಮಧ್ಯಾಹ್ನ ಇರ್ತ ಬೈಯಾಗ ಮುಟ್ಟ ಪೂರ ಇತ್ತೆ ಮಿತ್ತಿರ್ತ ಪಾಡ್ನ ಕಣಕ್ಕನ ಪೂರ ತುಂಡು ಮಂತ ಪಾಡ್ತಾ ಅಂಚಿತ್ತೆ ಎಂಕಲ್ನ ಬೇಲೆ ಪೂರ ಮುಗಿತ್ತುಂಡು ಇತ್ತ ಚಾಯ್ ಬರ್ರಾಗ ಪೋಂದಿಲ್ಲ ಅಮ್ಮ ಎಗ್ ರೈಸ್ ಮಲ್ತಿದ್ದೇರೆ ಅಂಚ ಎಗ್ ರೈಸ್ ತಿಂದಿತ್ತು ಈ ವಿಡಿಯೋ ನೀಡಿಗೆ ಎಂಡ್ ಮಲ್ಪೆ ಅಂಚ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲಿ ಅಂಚನೆ ಚಾನಲ್ಗೆ ಹೊಸಬ್ಬರಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಾಡ್ತು ಬಿಡ್ಲಿ ಬಾಯ್.